ಹಾಯ್, ಹಲೋ, ನಮಸ್ತೆ. Welcome to the professional Tulu YouTube channel ನಮ್ಮ ಕುಡ್ಲ ತುಳು ಕಾಸ್ಟ್ ಲಾಗ್. ಇನ್ನಿತ ವೀಡಿಯೋ ನಮ್ಮ ಕೊರಗಜ್ಜನ ಕಥೆನ ಕೇಂದ್ರವಿಲ್ಲ. ಆಲ್ರೆಡಿ ವೀಡಿಯೋ ಒಂಜಿ ಯಾನ್ ಕೊರಗಜ್ಜನ ಕಥೆನ ತಂದಿತ್ತೆ. ಇನ್ನಿಲ್ಲ ಅವೇ ವೀಡಿಯೋ ನಮ್ಮ ತೇರುಲ್ಲ. ಲಾಗ್ ಸ್ಟಾರ್ಟ್ ಮಲ್ಪುರ್ದು ಬೇರ್ ಮತ್ತು ನಮ್ಮ ವೀಡಿಯೋ ಲೈಕ್ ಮಲ್ಜಿರ ಫಸ್ಟ್ ಲೈಕ್ ಮಲ್ಪಲೆ. ಅಂಚ ನಮ್ಮ ಚಾನೆಲ್ ಏರ್ ಮತ್ತು ಸುರು ತೂಂದುಲ್ಲ ರೇರ್ ಸಬ್ಸ್ಕ್ರೈಬ್ ಮಲ್ಜಿರ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚ ಸೈಡ್ ಫ್ರೆಂಡ್ ಬೆಲ್ ಬಟನ್ ಅವನ ಒಂಜಿ ಮರೆಪಂದೆ ಪ್ರೆಸ್ ಮಲ್ಪಲೆ. ದಪ್ಪ ನೆಕ್ಸ್ಟ್ ಲಾಗ್ ಪಡನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕುಂಡು. ಅಪಗ ನಿಂತ ಲಾಗ್ ಸ್ಟಾರ್ಟ್ ಮಲ್ಪಕ. ಇತ್ತೆ ಕೊರಗಜ್ಜನ ಕಥೆನ ನಿಕ್ಲೆಗ್ ಪನ್ಪೆ. ಕೊರಗಜ್ಜ ಪಂಡೆಯರು, ಕೊರಗಜ್ಜ ಎಂಚ ಮುಲ್ಪ ಕುತ್ತರ್ಗ್ ಬತ್ತದು ಉಂತೀರು, ಅಂಚನೆ ಕೊರಗಜ್ಜನ ಕಾರ್ನಿಕದಾದ ಆಯ್ತ ಬಗ್ಗೆ ನಾನು ತೆರಿಪವೆ. ಸೊಲ್ಮೆಲ್ ಮಾತೆರೆಗ್ಲ. ಕೊರಗಜ್ಜನ ಜನ್ಮಸ್ಥಳ ಎನ್ಸೂರು ಬರ್ಕೆದ ಕೊಪ್ಪ. ಮುಲ್ಪ ಕೊರವನ ಕೋಡಿ ಬಕ್ಕ ಮೈರಕ್ಕಿ ಪನ್ಪಿನ ರಡ್ಡ್ ದಂಪತಿಲಿತ್ತೆರ್. ಅಕ್ಲೆಗ್ ಮಸ್ತ್ ಸಮಯದಿಂಚಿ ಬಾಲಿನ ಅವದಿಚ್ಚಾಂಡ್. ಕೈತಲ್ದಕುಲು ದಾದಾದ ಪನೊಂತೇರು. ಮೈರಕ್ಕಿಗ್ ಮಸ್ತ್ ಬುಲಿಪೆರೆ ಬರೊಂತುಂಡು, ಮಸ್ತ್ ಕಣ್ಣೀರ್ ಪಾಡೊಂತೇರು. ಒಂಜಿ ದಿನ ದಾದ ಮಲ್ತೇರ್ ಪಂಡ, ಕದ್ರಿ ಮಂಜುನಾಥ ದೇವರಿಗೆ ಪರಕೆ ಪನ್ಪೇರು. ದಾದ ಪನ್ನಗ, ಬಾಲೆ ಆಂಡ ಪರಕೆ ಸಂದಾವ ಬಂದು. ಇಂಚೇನೆ ಮೈರಕ್ಕೆ ಬಂಜಿನ ಆಪೇರು. ಬಂಜಿನ ಆಯ್ನೆ 7 ತಿಂಗಳು ಊರುದ ಕೊರಗ ಜನಾಂಗದಕುಲು ಏರು ಉಳ್ಳೇರು, ಅಕುಲು ಮಾತು ಸೇರಿದರೆಗ್ ಸೀಮಂತ ಪಾಡುವೆರು. ಅಂಚೆನೆ 9 ತಿಂಗಳು ಒಂಜಿ ಬಾಲೆ ಪುಟ್ಟುಂಡು. ಬಾಲೆಗ್ ತನಿಯ ಪಂದು ಪುದರ್ ದೀಪೇರು. ಆಂಡ ಮೈರಕ್ಕೆ ತೀರ್ದು ಪೋಪೇರು. ಅಂಚೆನೆ ಬಾಲೆಗ್ ಕೈತುತ್ತು ತಿಕ್ಕಂದಿ ಲೆಕ್ಕಲ ಅಮ್ಮೆರ್ಲ ತೀರ್ದು ಪೋಪೇರು. ಬಾಲೆ ತನಿ ಅನಾಥ ಆಪೆ. ಅಂಚ ತನಿಯಗ್ ದಾದ ಮಲ್ಪೊಡು ಪಂದು ಗೊತ್ತಾವೊಂದಿಜ್ಜಿ. ಊರೂರು ತಿರ್ಗುವೆ. ದಾದ ಮಲ್ಪೊಡು, ತಿನಿಯರೆ ನುಪ್ಪು ಇಜ್ಜಿ, ಅಂಚೆನೆ ತುತ್ತೆರೆ ಕುಂಟಿ ಇಜ್ಜಿ. ಒಂಜಿ ಕಡೆಟ್ ಬತ್ತು ಉಂತುವೆ. ತನಿಯಗ್ ನನ್ನ ದಾದ ಮಲ್ಪೊಡು ಪಂದು ತೋಜೊಂದಿಜ್ಜಿ. ಪೂರ್ವ ದಿಕ್ಕುಗು ಮೋನೆ ಪಾಡ್ದು ಸೂರ್ಯದೇವೆರಡ ನಟ್ಟುವೆ. ದಾದ ಪನ್ನಗ, ಎಂಕ್ ಮುಲ್ಪ ಬದುಕೆರೆ ಅವಕಾಶ ಇತ್ತಂದ ಎಂಕ್ ಬದುಕೆರೆ ಅವಕಾಶ ಕೊರ್ಲೆ ಪಂದು ನಟ್ಟುವೆ. ಅಂಚೆನೆ ಎನ್ಸೂರು ಬರ್ಕೆರ್ದು ಕದ್ರಿ ಮಂಜುನಾಥನ ದೇವಸ್ಥಾನದಡೆ ಪೋಪಿನ ಒಂಜಿ ಬೈರಕ್ಕೆ ಪನ್ಪಿನ ಒಂಜಿ ಪೊಂಜೋಲ, ರಡ್ಡ್ ಜೋಕುಲ್ಲ ಅಲ್ಪ ಪೋಂದುಪ್ಪುವೆರ್. ಅಪಗ ತನಿದಾದ ಮಲ್ಪು ಪಂಡ, ಒಂಜಿ ಸಲ ಜೋರು ಬುಲಿಪುವೆ, ಒಂಜಿ ಸಲ ಜೋರು ತೆಲಿಪುವೆ. ಬೈರಕ್ಕಿನ ಮಗಲು ಉಂದೆನ್ ತೂಪಲ್. ಅಲೆಗ್ ಆಶ್ಚರ್ಯ ಆಪುಂಡು. ಉಂಬೆ ದಾಯೆಗ್ ಇಂಚ ಮಲ್ಪುವೆ? ಒರ ತೆಲಿಪುವೆ, ಒರ ಬುಲಿಪುವೆ. ಬುಲಿಪುನಗ ಆಯನ ಮೋನೆಡ್ ತೆಲಿಕೆ ತೋಜುಂಡು, ಆಂಡ ತೆಲಿಪುನಗ ಕಣ್ಣೀರ್ ಬರ್ಪುಂಡು. ಅಲೆಗ್ ಮಸ್ತ್ ವಿಚಿತ್ರ ಆಪುಂಡು, ಉಂದು ದಿಂಚ ಪಂದ್. ಬೈರಕ್ಕಿನ ಮಗಲ್ ಆ ಬಾಲಿನ ತೂದು ಅಮ್ಮಡ ಪನ್ಪಲ್, "ಅಮ್ಮ, ಆ ಬಾಲಿನ ತೂಲೆ, ವರ ಬುಲಿಪುಂಡು, ವರ ತೆಲಿಪುಂಡು, ಎಂಕ್ ಮಸ್ತ್ ವಿಚಿತ್ರ ತೋಜುನೊಂದು." ಬೈರಕ್ಕೆ ಆ ಬಾಲೆದ ಕೈತಡೆ ಬತ್ತದು, "ಬಾಲೆ, ಏರು ಮುಲ್ಪ ದಾಯಿ ಉಂತುದ?" ಪಂದ್ ಕೇನುವೆರ್. ಅಂಚ ಕೇನಗ ತನಿಯ ಪನ್ಪೆ, "ಎಂಕ್ ಏರ್ಲ ಇಜ್ಜೆರ್. ಅಮ್ಮನ್ಲ ಕಳೆ ಉಂಡೆ, ಅಪ್ಪನ್ಲ ಕಳೆ ಉಂಡೆ. ಆ ಊರ್ದ ಗ್ರಾಮಗ್ ಬರಬಾರಿನ ಮಾರಿ ಬತ್ತದು ಮಾತ ನಾಶ ಆಯೆರ್. ಯಾನ್ ಮುಲ್ಪ ಬತ್ತೊಂದುದೆ, ಎಂಕ್ ಏರ್ಲ ಇಜ್ಜಿ" ಪನ್ಪೆರ್. ಅಪಗ ಬೈರಕ್ಕೆ ಪನ್ಪೆರ್, "ಅಪಗಾಂಡ ಈ ಎಂಕ್ಲೊಟ್ಟಿಗೆ ಬರ್ಪನ, ಯಾನ್ ನಿನ್ನನ್ ಸಾಂಕುವೆ" ಪಂದ್. ಆ ತನಿಯಗ್ ಮಸ್ತ್ ಖುಷಿ ಆಪುಂಡು. ತನಿ ಪನ್ಪೆ, "ಸರಿ, ಯಾನ್ ಬರ್ಪೆ" ಪಂದ್. ಅಂಚ ತನಿ ಅಕ್ಲೊಟ್ಟಿಗೆ ಪೋಪೆ. ಬೈರಕ್ಕೆ ತನಿಯನ್ ಲೆತೊಂದು ಪೋಪೆರ್. ತನಿಯಡ ಕೇನ್ವೆರ್, "ನಿನ್ನ ಜಾತಿ ಒವು?" ಪಂದ್. ತನಿಯ ಪನ್ಪೆ, "ಕಾಡ ಕೊರಗ" ಪಂದ್. ಅಪಗ ಬೈರಕ್ಕೆ ತರೆಟಿತ್ತಿನ ತಿರಿಯನ್ ದೆತ್ತ್ದ್ ತನಿಯಗ್ ಕೊರ್ದು ಐನ್ ತುತ್ತಾವಲ್. ಅಂಚೆನೆ ತನಿಯೆ ಅಕ್ಲೊಟ್ಟಿಗೆ ಪೋಪೆ. ಇಂಚೆನೆ ತನಿಯೆ ಅಲ್ಪ ಯಾಪ ಕಾರ್ದಿಯನ್ ಅಕ್ಲ ಇಲ್ಲಗ್ ಆನಿರ್ದ್ ಬೊಕ್ಕ ಸಂಪತ್ತು, ಕೃಷಿ ಸಂಪತ್ತು ಮಾತ ಅಭಿವೃದ್ಧಿ ಆಪುಂಡು. ಮಸ್ತ್ ಎಡ್ಡೆ ಆಪೆರ್. ತನಿಯೆ ಬತ್ತಾಯಿ ಬೊಕ್ಕ ಅಕ್ಲ ವ್ಯಾಪಾರ ಅಭಿವೃದ್ಧಿ ಮಸ್ತ್ ಎಡ್ಡೆ ಆಪುಂಡು, ಮಸ್ತ್ ಎಡ್ಡೆಡ್ ಉಪ್ಪುವೆರ್. ಬೈರಕ್ಕೆನ ಇಲ್ಲಡ್ ಬೇಲೆಗಿತ್ತಿನಕುಲು ತನಿಯೆ ಕೀಳು ಜಾತಿ ಪಂದ್ ಮಾತ ಬೇಲೆ ಬುಡ್ದು ಪೋಪೆರ್. ಬೈರಕ್ಕೆಗ್ ಮಸ್ತ್ ದುಃಖ ಆಪುಂಡು, ನನ ಬೇಲೆ ನೇರ್ ಮತ ಮಲ್ಪುನು ಪಂದ್. ಅಪಗ ತನಿಯೆ ಪನ್ಪೆ, "ಯಾನ್ ಬೇಲೆ ಮಲ್ಪುವೆ, ಅಕುಲು ಏತ್ ಬೇಲೆ ಮಲ್ತೊಂತಿರ ಐನ್ ಮಾತ ಯಾನ್ ಮಲ್ಪುವೆ" ಅಂದ್. ಅಂಚನೆ ಬೇಲೆ ಮಲ್ತೊಂದುಪ್ಪುವೆ. ಅಕುಲು ಮಲ್ತೊಂದಿತ್ತಿನಿ ಶೇಂದಿದ ಬೇಲೆ. ಶೇಂದಿ ಇಂಚೆನೆ ಸೇಲ್ ಆವೊಂದಿತ್ತುಂಡು. ಅಭಿವೃದ್ಧಿ ಮಸ್ತ್ ಅಭಿವೃದ್ಧಿ ಆತುಂಡು. ಕೃಷಿ ಸಂಪತ್ತು ಅಭಿವೃದ್ಧಿ ಆವೊಂತುಂಡು. ಬೈರಕ್ಕೆ ಕದ್ರಿ ಶ್ರೀ ಮಂಜುನಾಥ ದೇವರಿಗೆ ಪರಕೆ ಸಂದಾವನ ಯೋಚನೆ ಮಲ್ತೊಂದುಪ್ಪುವಲ್. ಮಾತಾ ಬೇಲೆ ಬುಡ್ದು ಪೋಯೆರ್, ನನ ಎಂಚ ಪರಕೆ ಸಂದಾವನು ಪಂದ್ ಮಸ್ತ್ ಕಣ್ಣೀರ್ ಪಾಡೊಂದುಪ್ಪುವಲ್. ತನಿಯೆ ಬೈರಕ್ಕಿನ ಕೈತಡೆ ಬತ್ತದು, "ಈರ್ ದಾಯೆಗ್ ಯೋಚನೆ ಮಲ್ಪೊಡು? ಯಾನ್ ಉಲ್ಲೆ. 7 ಜನ ಅಕುಲು ದಾದ ಕೊನೊಂದಿತ್ತೆರ ಪರಕೆ, ಐನ್ ಮಾತ ಎಂಡ ಕೊರ್ಲೆ, ಯಾನ್ ಕೊನೊಪೆ" ಪಂದ್. ಅಪಗ ಬೈರಕ್ಕಿ ದಾದ ಪನ್ಪಲ್ ಪನ್ನಗ, "ಅವು ನಿನರ್ದ್ ಸಾಧ್ಯ ಇಜ್ಜಿ, ನಿಕ್ಕ್ ಆವಂದ್. ಅಕುಲು 7 ಜನ ಇತ್ತಿಂದ ಕೊನೆರೆ ಆವು. 7 ಜನ ಕೊನೊಪಿನಾತ್ ಈ ಎಂಚ ಕೊನೊಪ?" ಪಂದ್. ಅಪಗ ತನಿ ಪನ್ಪೆ, "ಅಮ್ಮ, ಈರ್ ದಾದ ಯೋಚನೆ ಮಲ್ಪೊಚ್ಚಿ, ಯಾನ್ ಉಲ್ಲೆ, ಯಾನ್ ಕೊನೊಪೆ" ಪಂದ್. ಇಂಚ ತನಿಯೆ ಅಮ್ಮಡ ಪನ್ಪೆ, "ಆ 7 ಜನ ಕೊನೊಂದಿನ ಹೊರೆ ಕಾಣಿಕೆ ಎಂಡ ಕೊರ್ಲೆ, ಯಾನ್ ಕೊನೊಪೆ. ಆಂಡ ಎಂಕ್ 7 ಸೇರ್ ಅರಿ ಏಳು ಬಗೆತ ಖಾದ್ಯ ಅಂಚನೆ ಬಂಗುಡೆ ಮೀನು ಅಂಚನೆ ಶೇಂದಿ ಮಾತ ಕೊರಡು ಪಂದ್ ಅಪಗ ಬೈರಕ್ಕೆ ಪನ್ಪಲ್ ಆವು ಸರಿ ಪಂದ್ ಪನ್ಪಲ್ ಇಂಚ ಮಾತ ಹೊರೆ ಕಾಣಿಕೆನು ಅಯೆ ತುಂಬುವೆ ಎಂಚ ಪಂಡ ಹೊರ ಸೊಂಟೆಡ್ ತುಂಬುವೆ ಅಂಚನೆ ಪುಗೆಡ್ ತುಂಬುವೆ ಅಂಚನೆ ತರೆಟ್ ತುಂಬುವೆ ಆ ಏಳು ಜನ ಕೊನಪಿನಾತ್ ಹೊರೆ ಕಾಣಿಕೆನು ತರೆಟ್ ತುಂಬೊಂದು ಪೋಪೆ ಕದ್ರಿ ಮಂಜುನಾಥ ದೇವಸ್ಥಾನದ ಅಂಗನಮುಟ್ಟ ಪೋಪೆ ಆಂಡ ಅಲ್ಪದಕುಲು ಆಯ್ನ ಉಲೈ ಬುಡ್ರೆ ಕೇನುಜೇರು ಉಲೈ ಬರೊಚ್ಚಿ ಪಂದೆ ಪನ್ಪೆರ್ ದಾಯೆ ಪಂಡ ಆಯೆ ಕೀಳು ಜಾತಿ ಬಂದು ಅಕುಲು ಪನ್ಪೆರ್ ದಾದ ಒರೆ ಕಾಣಿಕೆ ಕನದ ಐನ್ ಅಂಗನಗ್ ಪಾಡ್ ಈ ಅಲ್ಪನೆ ಉಂತು ಬಂದು ಅಪಗ ತನಗೆ ಮಸ್ತ್ ಕೋಪ ಬರ್ಪುಂಡು ತರೆಟಿತ್ತಿನ ಒರೆ ಕಾಣಿಕೆ ದಾದುಂಡು ಐನ್ ದೆತ್ತುದು ಅಂಗನಗ್ ದಕ್ಕುವೆ ಅವು ದೇವಸ್ಥಾನದ ಅಂಗನದಲ್ಪ ಬೂರುಂಡು ಗರ್ಭಗುಡಿತ ಎದುರು ಮುಕ್ಲೆಗ್ ಮಾತ ಆಶ್ಚರ್ಯ ಆಪುಂಡು ಮಾತ ಕ್ಷಮೆ ಕೇನ್ವೆರ್ ಇಂದೆ ತನೀದಾದ ಮಲ್ಪೆ ಅಲ್ಪನೆ ಪಿರವುಡಿತ್ತಿನ ಲಿಂಬೆ ಪುಳಿತ ಮರ ತುಳುಟು ನಮ್ಮ ನಾರಂಗಾಯಿ ಪನ್ಪ ನಾರಂಗಾಯಿ ಪುಳಿತ ಮರ ಪಂದ್ ಆ ಮರಕ್ ಪೋದು ಪುಳಿ ಕೊಯ್ಯರೆ ಯೋಚನೆ ಮಲ್ತೊಂದುಪ್ಪುವೆ ದಾಯೆ ಪಂಡ ಬೈರಕ್ಕೆಗ್ ಲಿಂಬೆ ಪುಳಿತ ಉಪ್ಪಡ್ ಪಂಡ ಮಸ್ತ್ ಇಷ್ಟ ಅಂಚ ತನಿಯದಾದ ಮಲ್ಪು ಪಂಡ ಆ ಲಿಂಬೆ ಪುಳಿತ ಮರಕ್ ಮಿತ್ತರ್ವೆ ಮಿತ್ತರ್ದ್ ಪುಳಿ ಕೊಯ್ಯರೆ ಮಿತ್ತರ್ನಗ ಅಲ್ಪನೆ ಒಂಜಿ ಮೂಡ ಮೈಸಂದೆ ಪನ್ಪಿನ ದೈವದ ಕಟ್ಟೆ ಉಪ್ಪುಂಡು ಐನ್ ತತ್ತುದು ಐಕ್ ಕಾರ್ದೀಪೆ ಮೂಡ ಮೈಸಂದೆ ದೈವಗ್ ಏತ್ ಕೋಪ ಬರ್ಪುಂಡು ಪಂಡ ಆ ತನಿಯನ್ ಅಲ್ಪನೆ ಆಕಾಶಗ್ ರಾಪದ್ ಮಾಯ ಮಲ್ತ್ ಬುಡ್ಪೆರ್ ಮಾತೆರೆಗ್ಲ ಮುಲ್ಪ ಆಶ್ಚರ್ಯಲ ಆಪುಂಡು ತನಿಯನ ಬಗ್ಗೆ ಗೊತ್ತಾಪುಂಡು ಬೈರಕ್ಕೆ ಮುಲ್ಪ ಕಾತೊಂದು ಉಪ್ಪುವಲ್ ತನಿಯೆ ಯಾಪು ಬರ್ಪೆ ಪರಕೆ ಕೊನುತೆ ನಲ್ಲ ಬೈಜ್ಜೆ ಪಂದ್ ಅಂಚನೆ ತನಿಯೆ ಅಮ್ಮ ಅಮ್ಮ ಪಂದ್ ಬರ್ಪೆ ಆಂಡ ಬೈರಕ್ಕೆಗ್ ಆಯೆ ಒಲ್ಪ ಉಲ್ಲೆ ಪಂದ್ ತೋಜ್ಜಿ ತನಿಯ ಈ ಒಲ್ಪ ಉಲ್ಲ ಪಂದ್ ಇಡೀ ಜಾಗ ನಾಡುವಲ್ ಬೈರಕ್ಕೆಗ್ ಮಸ್ತ್ ದುಃಖ ಆಪುಂಡು ತನಿಯೆ ಮಾಯ ಆತೆ ಪಂದ್ ಬೈರಕ್ಕೆ ಮಸ್ತ್ ಕಣ್ಣೀರ್ ಪಾಡುವಲ್ ಆಂಡ ತನಿಯೆ ಪನ್ಪೆ ಅಮ್ಮ ಈರ್ ಒಂಜಿ ಸಲ ಲೆತ್ತುಂಡ ಯಾನ್ ಒರ್ಂಬ ಸಲ ಓಗೊನ್ವೆ ಪಂದ್ ಬೈರಕ್ಕೆ ತನಿಯನ್ ಉಲೈ ಲೆಪ್ಪುವಲ್ ಉಲೈ ಲೆತ್ತುದು ಅಂಚನೆ ಒಂಜಿ ತಡ್ಪೆಡ್ ಕುಡುತ ಸಾರು ಅಂಚನೆ ಬಂಗುಡೆ ಮೀನು ಕೋರಿದ ಕಜಿಪು ಶೇಂದಿ ಮತ ದೀದ್ ತನಿಯಗ್ ಖುಷಿ ಆಪಿಲೆಕ್ಕ ಬಳಸುವಲ್ ಇಂಚೆನೆ ತನಿಯೆ ಅಲ್ಪರ್ದ್ ಕುತ್ತರ್ದ ಜಾಗಗ್ ಬತ್ತ್ ಕುಲ್ಲುವೆ ಆ ಜಾಗೆಡ್ ಅಲ್ಪನೆ ರಡ್ಡ್ ದೈವೊಲಿತ್ತ ಅರಸು ಮುಂಡತ್ತಾಯ ಬೊಕ್ಕ ಮೂಡ ಮೈಸಂದಾಯ ಅಂಚನೆ ರಡ್ಡ್ ಸಾದ್ವಿಕ ದೈವೊಲಿತ್ತುಂಡು ಅಕ್ಲೆಗ್ ರಡ್ಡ್ ಜನಕ್ ಗಲಾಟೆ ಆವೊಂದಿತ್ತುಂಡು ಬಾರಿ ಗಲಾಟೆಡ್ ದಾದ ಮಲ್ಪೊಡು ಪಂದ್ ಆವೊಂದಿಜ್ಜಾಂಡ್ ಅಪಗ ಮುಲ್ಪದ ಅರಸು ಮುಂಡತ್ತಾಯ ಬೊಕ್ಕ ಮೂಡಸಂದ ದೈವ ಕೊರಗಜ್ಜನ್ ತೂಪೆರ್ ಕೊರಗಜ್ಜನಡೆ ಬತ್ತುದು ಪನ್ಪೆರ್ ಎಂಕ್ಲ ಮುಲ್ಪ ಇಂದೆನ್ ತೀರ್ಮಾನ ಮಲ್ಪೊಡು ಪಂದ್ ಈ ಗಲಾಟೆನ್ ಉಂತಾವೊಡು ಪಂದ್ ಅಪಗ ತನಿಯೆ ದಾದ ಮಲ್ಪುವೆ ಪನ್ನಗ ಆವು ಸರಿ ಯಾನ್ ಈ ಇಂದೆನ್ ಬಗೆಹರಿಸವೆ ಆಂಡ ನಿಕುಲು ಎಂಕ್ ದಾದ ಕೊರ್ಪರ್ ಪಂದ್ ಅಪಗ ಪನ್ಪೆರ್ ನಿಕ್ಕ್ ದಾದ ಬೋಡು ಕೇನೆ ಎಂಕುಲು ಕೊರ್ಪ ಪಂದ್ ಅಂಚನೆ ತನಿಯೆ ದಾದ ಮಲ್ಪು ಪಂಡ ಒಂಜಿ ಮಾಯಡ್ ಒಂಜಿ ಪೆತ್ತನ್ ಸೃಷ್ಟಿ ಮಲ್ಪುವೆ ಸೃಷ್ಟಿ ಮಲ್ತುದು ರಡ್ಡ್ ಕೈಲ ರಡ್ಡ್ ಕಾರ್ಲ ಒಯ್ತುದು ಒಯ್ತುದು ನೆತ್ತೆರ್ ಬರ್ಪಿಲೆಕ ಮಲ್ಪುವೆ ನೆತ್ತೆರ್ ಮಾತ ಚೆಲ್ಲುಂಡು ಆ ಸಾಧುಕ ದೈವ ಐನ್ ತೂಯಿನೇ ಬಲಿಪುವೆರ್ ಐಕ್ ಅವು ಫಸ್ಟ್ ಗ್ ಸಾದ್ವಿಕ ದೈವ ಅಂಚಾದ್ ನೆತ್ತೆರ್ ತೂಂಡ ಆಪುಜಿ ಅಂಚಾದ್ ರಡ್ಡ್ ದೈವಲ ಅವು ಬಲಿಪುಂಡು ಅಂಚನೆ ಅರಸು ಮುಂಡತ್ತೆ ಬೊಕ ಮೂಡ ಮೈಸಂದೆ ದಾದ ಪಂದಿತ್ತೆರ್ ಜಾಗೆ ಕೊರ್ಪೆ ಪಂದ್ ಅಂಚನೆ ಕುತ್ತಾರಡ್ ಏಳ್ ಜಾಗೆನ್ ಆ ತನಿಯಗ್ ಬುಡ್ದು ಕೊರ್ಪೆರ್ ಇಂಚ ತನಿಯೆ ಆ ಜಾಗೆಡ್ ಬತ್ತುದು ನೆಲೆ ಆಪೆರ್. ಕೊರಗಜ್ಜನ ಈ ಕತೆನ್ ಏರ್ ಮತ ಕೇಂಡರ್ ನಿಕ್ಲೆಗ್ ಮಾತೆರೆಗ್ಲಾ ಆ ಕೊರಗಜ್ಜ ಎಡ್ಡೆ ಮಲ್ಪಡ್ ಕಷ್ಟ ದುಃಖನ್ ದೂರ ಮಲ್ತುದು ಸುಖ ಸಮೃದ್ಧಿ ನಿಕ್ಲೆಗ್ ತಿಕ್ಕಡ್ ಪಂದ್ ಯಾನ್ ಆ ಕೊರಗಜ್ಜಡ ನಟ್ಟುವೆ. ಓಕೆ ಅಪಗ ಕೊರಗಜ್ಜನ ಕತೆನ್ ಕೇನಿಯರತ ಇನಿತ ಲಾಗ್ ನನ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ಲಾಗ್ ತಿಕ್ಕುವೆ ಏರ್ ಮತ ನಮ್ಮ ವಿಡಿಯೋಗ್ ಲೈಕ್ ಮಲ್ಜೆರ್ ಫಸ್ಟ್ ಲೈಕ್ ಮಲ್ಪುಲೆ ಅಂಚ ನಮ್ಮ ಚಾನೆಲ್ ಏರ್ ಮತ ಸುರು ತೂವೊಂದುಲ್ಲೆರ್ ಏರ್ ಸಬ್ಸ್ಕ್ರೈಬ್ ಮಲ್ಜೆರ್ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚ ಸೈಡ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಒಂಜಿ ಮರಪಂದೆ ಪ್ರೆಸ್ ಮಲ್ಪುಲೆ ದಾಯೆ ನೆಕ್ಸ್ಟ್ ಲಾಗ್ ಪಂಡ ನಿಕ್ಲೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕುಂಡು ಓಕೆ ಇನಿತ ಲಾಗ್ ನ್ ಇಡೆಗ್ ಎಂಡ್ ಮಲ್ತೊಂದುಲ್ಲೆ ಓಕೆ ಬೈ.